ಹಾಯ್ ಮಾತಾರೆಗ್ಲ ಸೊಲ್ಮೇಲು ಯಾನಿನಿ ಎಕ್ಕಡೊಂಜಿ ವೀಡಿಯೋ ಪಾಡ್ದೆ ಆಂಡ ಕುಡೊಂಜಿ ವೀಡಿಯೋ ಪಾಡೊಂದುಲ್ಲೆ ಅವು ದಯಗೋಸ್ಕರ ಪಂಡ ಯಾನ್ ಎಕಡೆ ನಿಕಂಡ ಪಂಡೆ ಏರ್ ಮಾತ ಕಮೆಂಟ್ ಮಾಡಿದರೆ ಎಂಚು ನಾನು ತೂತು ಜಿಯಾನು ಅಂದು ತೂದಿತ್ತಿಚ್ಚಿ ಇತ್ತು ತೂನಾಗ ಒರಿಯನ್ನ ಬರ್ತಡೇ ಉಂಡು ಅವು ಏರಂದು ಮಗಲ್ ಪನ್ಪೇರು. ಹಾಯ್ ಫ್ರೆಂಡ್ಸ್, ನಮಸ್ತೆ. ಸೊಲ್ಮೇಲು ಮತ್ತೆ ಲಂಚೊಲ್ಲರು ಇನಿ ಸುನಿಲ್ ಆಚಾರ್ಯ ಬಂಟಕಲ್ ಮೇರ್ನ ಇನಿ ಬರ್ತಡೇ ಉಂಡು ಆರೇನು ವಿಶ್ ಮಲ್ಪರೆ ಪಂತೇರು ಏರ್ ಆರು ಪಂತಿನ ಆತು ಬೇತೇರ್ಲ ಪಂತಿನ ಅಂತ ಗೊತ್ತುಜ್ಜಿ ಅರೆಗ್ಲ ಹ್ಯಾಪಿ ಬರ್ತ್ಡೇ ಪಂತಿನಕ್ಲಿ ಸೊಲ್ಮೇಲು ಬೊಕ್ಕ ಏರ್ನ ಮಾತ ಇನಿ ಬರ್ತಡೇ ಉಂಡ ಅಕ್ಲಿಗೆ ಮಾತೆರೆಗ್ಲ ಹ್ಯಾಪಿ ಬರ್ತ್ಡೇ. ಸುನಿಲ್ ಆಚಾರ್ಯ ಮಕ್ಳಿಗೆ ವಿಶ್ ಯು ಹ್ಯಾಪಿ ಬರ್ಡೇ ಅಂಚ ಏರ್ ಮಾತೆ ನೀ ಸೆಲೆಬ್ರೇಟ್ ಮಾಡ್ತಂದುಲ್ಲೆಗೆ ಬರ್ತಡೇನ ಅಕ್ಲಿ ಮಾತೆರೆಗ್ಲ ಹ್ಯಾಪಿ ಬರ್ಡೇ ಅಂತ ಅನ್ಪ ಅಂಚನೆ ಏರ್ನ ಪೂರ ಬರ್ಡೇ ಅವಾರ್ಡ್ ಮ್ಯಾರೇಜ್ ಫಂಕ್ಷನ್ಸ್ ವಿಶಸ್ ಪನ್ಲೆತನ ಕಮೆಂಟ್ ಪನ್ಲೆ ಎಂಕಲ್ ವಿಶಸ್ ಪನ್ಪ ದುಮ್ನಾನೆ ಪನ್ಲೆ ಇಜ್ಜಡ 2 ದಿನ ದುಂಬೆ ಪನ್ಲೆ ಪಂಡ ಆನೆ ಆನೆ ಪಂಡ ಎಂಕಲ್ 2ನೇ ವೀಡಿಯೋ ಇಂಚ ಪಾಡೋಡು ಹಾಕೊಂಡು ಗೊತ್ತಾಪು ಜೊತೆ ದುಮ್ನಾನೆ ಎಂಕಲ್ ತುಯ್ಯಂಡ ಎಂಕ್ಲೆ ಕರೆಕ್ಟ್ ಪಾಡ್ರೆ ಗೊತ್ತಾಪುಂಡು ಅಂಚಂಡ ಇನ್ನಿತ್ತ ವೀಡಿಯೋ ಮುಗಿಪುವೆ ಎಲ್ಲ ತಿಕ್ಕುವೆ. ಬಾಯ್.